ಎಂಕಲು ಇತ್ತೆ ಮಾಲ್ಗ್ ಬೈದ, ಫಾರಂ ಮಾಲ್ಗ್. ಯಾನ್ಲ ಎನ್ನ ಅಕ್ಕಲ. ಪಂಡ ಅಕ್ಕ ಎನ್ನ ಬರ್ಡೇದ ಲೆಕ್ಕಡ್ ಇಜ್ಜಲ್ಲ ಅಲ್ ಬರ್ಡೇಗ್. ಅಂಚ ಐತ ಲೆಕ್ಕಡ್ ಇನಿ ಫುಲ್ ಆಲ್ ಟ್ರೀಟ್ ಕೊರ್ಪೆ ಅಂತಲ್, ಪಾರ್ಟಿ ಕೊರ್ಪೆ. ಪಂಡ ದಾದ ಬುಡೊಂದು ದೆತೊಂಡು ಎನ್ನ ಲೆಕ್ಕಡ್ ಪಂತಲ್. ಅಂಚ ಇತ್ತೊಂಜಿ ಎಕ್ಕಡ್ ಮನ್ಪೊಡಿತ್ತುಂಡೆ ಯಾನ್ ವೀಡಿಯೋ, ಎಂಕ್ ಮರತ್ ಪೋತುಂಡು. ಎಕಡೆ ಎಂಕಲೊಂಜಿ ಪಿಜ್ಜಾ ಮಾತ ತಿಂದು ಬತ್ತಿನಿತ್ತೆ. ಇತ್ತೆ ಮಾಲ್ಡ್ ಉಲ್ಲ, ಥರ್ಡ್ ಫ್ಲೋರ್ ಉಲ್ಲ ಫಾರಂ ಮಾಲ್ಡ್. ನನದಾದ ಕೊರ್ಪೆ ದೆತ್ತದು. ಇತ್ತೊಂಜಿ ಪಿಜ್ಜಾ ಒಂದು ದೆತ್ತುದಿಲ್ಲ ತಿಂಡ್ರೆ. ನೆಕ್ಸ್ಟ್ ದಾದಾ ದಾದಾ ಕೊರ್ಪೆ ಈ ಕೊರಡು ಯಾನ್? ಹಾಂ, ಸರ್ಪ್ರೈಸ್ ಅಲ್ಲಿ ಕೊರ್ಪಲ್ಗೆ ತುಕಾವೆ. ಪುಯ್ ಪುಯ್ ದೆತ್ತ ತೂಲೆ ದೆತ್ತ ಈತ್ ಬಗೆ ಆನಂದಿಟ ಐಟಮ್ ಜಾಸ್ತಿ ಪುಣಿ ಮೊಳೆಗೆ ಎಂಕ್ ದೆಪ್ಪರಂದ್ರೆ ಇದ್ದೀನಿ ಮೊಳೆ ದೆತ್ತೊಂದಿಲ್ಲ ಅಲ್ಲಿ. ಎಂಕ್ ಅಂಗಿ ಬೋರ್ಡು, ಎಂಕ್ ಬಾಟ್ಲ್ ಬೋರ್ಡು. ದಾ ದೆತ್ತ ಯಾನೊಂಜಿ ಡ್ರೆಸ್ ತೆತ್ತೆ, ಟೀ ಶರ್ಟ್ ಬೊಕ ಜೀನ್ಸ್ ಆತಿಂದ ಎಟ್ಟು ಬೊಕ ಪೂರ ಅಲ್ಲನೆ. ಹಾಂ, ಬೊಕ ಒಂಜಿ ಬೆಲ್ಟ್ ಉಂಡೆನ್ನ ಪೋಯ್ ಪಿರದ ಆದ ಕೊರ್ಪಾಲ್ ತೂಕ. ಇದು ಫಾರಂ ಮಾಲ್ಡ್ ಉಪ್ಪು ನೆಂಪು ಚಾಕ್ಲೇಟ್ಸ್ ತೆಪ್ಪು ತಿರ್ಗುಣಿ. ಬೇಗ ದೆತ್ತುಕೊರು. ಓ ದೇವರೇ, ಬೇಗ ಅದೇ ದೆತ್ತು ಕೊರ್ಪಾಲಿ ಎಂಕ್ ತೂಕ. ಎಂಕ್ಲು ಒಂಜಿ ಕಾಡು ಬೈದ. ಏತ್ ಗಂಟೆ ಬೈದ ಮಾಲ್ದೊಲೈ? 12 12 ಇತ್ತ ಮೂಜರ ಅಂಟೆ ಅಂಡ್ ಸ್ಪಾರದ ಒಂಜಿ ಬಿದೈ ಪಾರಗೆ ಏನು ಜಿಂಕ್ಲಿ. ಮೋಲ್ನ ಡ್ರೆಸ್ ಇರ್ದಾಯಿನಿ ಪೂರ. ಐನಾಜಿ ಡ್ರೆಸ್ ತೆಪ್ಪುನಿ, ಡ್ರೆಸ್ಸಿಂಗ್ ರೂಮ್ ಪೋಪುನಿ. ಓಲು ಎಡ್ಡೆ ಇಜ್ಜಿ, ಎಡ್ಡೆ ಇಜ್ಜಿ ಮಾತ. ಐನಾಜಿ ದೆಪ್ಪುನಿ ಎಂಕೆಡ್ಡೆ ಶೋಕ್ ಇಜ್ಜವು ಡ್ರೆಸ್ ಬೊರ್ಚಿ ಎಂಕ್. ಹಾಂ, ಪಾನಿಪುರಿ ಅವು. ಹಾಂ, ಒಂಜಿ ಪ್ಲೇಟ್ ಆರ್ಡರ್ ಅನ್ಪು ತೂಕ. ಚಾಕ್ಲೇಟ್ ದೆತ್ತು ಕರ್ಪಲ್ಗೆ ಬೇಗ. ಎಡ್ದಾದುಂಡು ಚಾಕ್ಲೇಟ್ ಇಜ್ಜಿದೆ ಮೂಲು ಉಂಡು. ಹೆಂಗ್ ಮೂಲು ಡೈರಿ ಮಿಲ್ಕ್ ದೆತ್ತು ಕೊರ್ಪ ಅಂತೀನಿ. ನೀವು ತೋಜಿ ಡೈರಿ ಮಿಲ್ಕ್ ಈ ಸೈಡ್ ಪೋಡಿಯ ಮೂಲು ಉಂಡಾ ತುಲೆ. ಚಾಕ್ಲೇಟ್ ಪೂರ ಉಂಡು ಮೂಲು, ಡೈರಿ ಮಿಲ್ಕ್ ಪೂರ ದೆತ್ತು ಕೊರ್ಪಾಲ್. ಹಾಂ, ಓಲ ದೆತ್ತು ಕೊರು, ನಿನ್ನ ಇಷ್ಟ. ಈ ಕೊರ್ಪು ಬರ್ಡೇಗೆ ಅವೇ ತುಲೆ. ಹಾಂ, ಕೊರು ಕೊರು, ಅಲ್ಲಚ್ಚ ಕೊರು. ಹಾಂ, ಹೇಗೆ ದೆತ್ತು ಕೊರು. ಆ್ಯಕ್ಚುಲಿ ಮೇಲೆ ಪ್ಯೂರ್ ವೆಜ್ ಮೇಲೆ ವೆಜ್ ಬಣ್ಣಾಂಡ್ ಓರಿಯೋ ಕರ್ ಕೊರು ಓರಿಯೋ. ಇಂದೊಕೊಂಜಿ ಇಂದು ಕಿವಿ. ಇನಿ ಮುಟ್ಟ ಎಂಕಲ್ ತಿಂತಿಜ, ಎಲ್ಲ ತಿಂತಿಜಿ, ಮೊಲ್ಲ ತಿಂತಿಜಾಲು ಈ ಫ್ರೂಟ್ ಅನ್ಸತ್ತು ತಿನ್ಕಂದು ದೆತ್ತು ಕರಿಯಾಲು. ದಿಂಚಿದ ಜೋಕುಲಕನೆ ಗುಚ್ಚೊಂದು ಮಾತ. ಪಾನಿ ಎಡ್ಡುಂಡಿಗೆ ಪಾನಿಪುರಿ. ಆಂಡ ರೇಟ್ ಮಾತ್ರ ತೂರಿ ನಿಕುಲು, ಮಸ್ತ್ ಉಂಡು. ರೇಟ್ ಜಾಸ್ತಿ ಉಂಡು. ದುಮ್ಮ 30 ಇತ್ತನ್ನು, ಇತ್ತೆ ಚೂರು ಜಾಸ್ತಿ ಆಯ್ತು. ಆಂಡಲ ಟೇಸ್ಟ್ ಮಾತ್ರ ಓಕೆ, ಸೂಪರ್ ಉಂಡು. ರೇಟ್ ಜಾಸ್ತಿ ಆಂಡಲ ಟೇಸ್ಟ್ ಎಡ್ಡೆ ಉಂಡು. ಟೇಸ್ಟಿಗೆ ತಕ್ಕ ರೇಟ್. ಎಂಚ ಉಂಡು? ಹಾಂ, ಜಾಲಿ. ದಾದಾ ದಾದಾ ದುಡ್ಡು ಕೊಡ್ತಿದ್ದಾನ? ದುಡ್ಡು ಕೊಡೋದು ತಿನ್ ಬಂದಲೆ. ಪಪ್ಪು ಕೋರು. ಆರ್ ಕೇಂದ್ರಲ್ಲ ಕೇಂದಿಚ್ಚೇರು ಮಾರೆ. ಬಿಲ್ ಕೊಡ್ದತ್ತೆ ಆ್ಯಕ್ಚುಲಿ ಪಾನಿಪುರಿ ಕೊಡ್ಕೊಂಡು ಪಕ್ಕ ಮರತ್ತು ಪೋತುಂದು ತೋಜಿರು. ಕೊರ್ಲ ಪಾನು ಅತ್ತು ಪಾನು ನರ್ರ. ಪೇಮೆಂಟ್ ಆದಿಜಿ ಬನ್. ಎಸ್ my bag, ಎನ್ನ ಬ್ಯಾಗ್ ಉಂಟು. ಪರಾಟ ನಿಜ paratha, mushroom paratha. Mushroom paratha. Mushroom paratha ತಿನ್ನೊಂದಿಲ್ಲ. ತೀರ ಇದ್ದೆ ಐಸ್ ಕ್ರೀಮ್ ಒಂಜ್ಕೊಂತ. ಅವು ಇತ್ತದ ದಿನ ಆ್ಯಕ್ಚುಲಿ ಕಾಂಡ ಪಿಜ್ಜಾ ತಿನ್ನಾಗ ಈ ತಿನ್ನ ತುಲಾಲ್ ತಿನ್ಪಲ್ ಮುಂಚೆ. ವೆರೈಟಿ ವೆರೈಟಿ ಉಪ್ಪಾಡೊಂದು ಕಂಚಾಲ ಉಂಡು. ಉಪ್ಪಾಡು ಕಂಚಾಲದ ಉಪ್ಪಾಡು. ಬೊಕ ಮೊಸರು. ಮೊಸರುಗು ಅವು ಚಪ್ಪೆ ಉಂಡು. ಉಪ್ಪೆಲ್ಲ ಇಜ್ಜಿ, ಚೀಪೆಲ್ಲ ಇಜ್ಜಿ. ಚಪ್ಪೆ. 12. ನೋ ಶುಗರ್, 19 ಮಾತ್ರ. ಇಂದು ಆಕ್ಚುಲಿ ಚೌಳಿ ಅದೊಂದು ಚಪ್ಪಟೆ ಕಟ್ಟದ ಹೋಗ್ತುಂಡು. ಒಂಜಿ 12 ಗಂಟೆ ಇದೆ ತೊಂದ, ಇದು 4 ಗಂಟೆ ಅಡಿತ ತಿನ್ನೊಂದಿಲ್ಲ. ಆಕ್ಚುಲಿ ಪಿಜ್ಜಾದ ತೊಂಡಂಗ ಮೇಲೆ ಬಡಾಪುಂಡು, ಬಡಾಪು ಕಾಂಡ ದಾಲ ತಿಂತಿಜಿ ಬಂದಿದೆ ತೊಂದಿದ್ದೇನೆ. ಲಾಸ್ಟಿಗೆ ಒಂಜಿ ಪಿಜ್ಜಾದೆ ತೊಂದು ನಾಲ್ ಐಟ್ ಪೀಸ್ ಇತ್ತು. ರೈಟ್ ರಡ್ಡಿ ಆನ್ ರಡ್ಡ ಆಲ್ ತಿಂದ್ರಿ. ಐಟ್ ಬೊಂಜಿ ಗುಟ್ಟಾಣ ಎಂಕ ಬರ್ಚಿ, ಎಂಕ ಬರ್ಚಿ ಅಂಡಲ್ ಇತ್ತೆ. నేను ఇంక ಪಾರ್ಸಲ್ ಮನ್ಪೈ, ಪಾರ್ಸಲ್ಗಳು 20 ರೂಪಾಯಿ ತೊಂದು. ಇಂದುವೇ ಮಾಲ್ ಸುತ್ತು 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 ಸುತ್ತುದು ಪಿರಂದುವೆ ಅವೇ ಜಾಗೆಗೆ ಬತ್ತ ಕುಳ್ಳು ತಿನ್ನೊಂದಿಲ್ಲ. ಚೌಲಿ ಮಂತದ್ದು ಮೇಲೆ ಮಂಡೆಗೆ ಪಾಡೋಡು ಎಕ್ಕಡ್ದೆ ತೊಂದಿನಿ. ಬೆಚ್ಚಗೆ ತಿನ್ನ ಕಮ್ಮಿ ಚೈನ್ ಚವಳಿ ಮಾಡ್ತೀನಿ 20 ರೂಪಾಯಿ. ಇದು ಶಾಪಿಂಗ್ ಮಲ್ತೆ ನಿಂಗೆ ಕಾಲ್ ಬಿಟ್ಟು ಕೊಡ್ತೀನಿ. ಬೆಡ್ ಒಂಜಿ ಟಾ jeans pant, T shirt, belt, ಬೊಕ್ಕ ಬೊಕ್ಕ ದಾಲ ಇಜ್ಜಿ. ಬೊಕೊಂಜಿ ಚಾಕ್ಲೇಟ್ ಡೇರಿ ಮಿಲ್ಕ್ ಇತ್ತು. ಪೂರ ದೆತ್ತು ಕೊರಿಯಾಲ. ಬೊಕೊಂಜಿ ಚಪ್ಪಲ್ ಇತ್ತು ಕೊರಿಯಾಲ. ಬೊಕ್ಕ ನನೊಂಜಿ ಪೆಂಡಿಂಗ್ ಉಂಡು ಕೊರ್ಪೆಂತಲೆ. ನಾನು ಫಸ್ಟ್ ವೀಡಿಯೋ ಮನ್ಕೊಡಿತ್ತಂಡು, ಬಟ್ ಎಂಕಲ್ ಸೀದಾ ಪೋಯ ಮನ್ಪೆರ ಮರ ತೋದಿತ್ತನು ತುಲೆ. ಎಂಕಲ್ ಬೈದಿಂದೆಕ್ ಪಿಜ್ಜಾ ನೆಕ್ಸಸ್ ಮಾಲ್ ಮೂಲು ಪಾಂಡೇಶ್ವರ ಡೊಪ್ಪುಣಿ. ಫೋಟೋಕ್ಕೆ ಪೋಸ್ಟ್ ಕೊರೊಂದಿಲ್ಲ. ನಾನು ಫೋಟೋಕ್ಕೆ ದೆತ್ತೊಂದಿಲ್ಲ, ದೆತ್ತೆ ನಾಲೈನ್ ಫೋಟೋ ಅಲ್ಲ. ಫೋಟೋಗೆ ಮೇಲೆಗೆ ಫೋಟೋ ಫೋಟೋ ದೆಪ್ಪಡಿಗೆ. ವೆಜ್ ದಾಲ್ ಬಲಿ ಪುಂತಲೆ ಮೀನ್ದ ಮಾರ್ಕೆಟ್. ಬಲ್ತಲ್ಲ. ಸ್ಟೇಟ್ ಬ್ಯಾಂಕ್ ಇಲ್ಲ ಎಂಕುಲು ಇಲ್ಲಡೆ ಪೋಯಾರ ಲೇಟ್ ಆಂಡ್. ಅಕ್ಕ ದೆತ್ತು ಕೊರಿಯಲ್, ಬ್ಯಾಗ್ ದೆತ್ತು ಕೊರಿಯಾಲ್, ಒಂಜಿ ಬ್ಯಾಗ್ ದೆತ್ತು ಕೊರಿಯಾಲ್. ಇತ್ತೆ ಒಂಜಿ ಎಕ್ಸ್ಟ್ರಾ ಬ್ಯಾಗ್ ಆಂಡ್ ಎಂಕ್. ಬ್ಯಾಕ್ ಬ್ಯಾಗ್ ದೆತ್ತು ಕೊರಿಯಾಲ್. ತುಲೆ ಬಲ್ತದ ಬತ್ತದ ಗಿಡ ಎತ್ತಲ್ಲ ಅಲ್ಲಿ ಮೀನ್ದ ಎಣ್ಣೆ ಇಟ್ಟಿರ್ದು. ಆ ತಿಂದು ಮಾರ ಇದು ವೆಜ್ ಇಂದು ನಾನ್ ವೆಜ್ ಬೇಡ. ಮೀನು ಎಂಕಿಲ್ಲ, ನಮ್ಮ ತುಳುನಾಡ್ದ ಮೀನವು ಯಾ ತಿನ್ಪೆ, ಎಂಕ್ ಇಷ್ಟ ದಾನೇನಂತ. ಹಾಂ ಹಾಂ ತಿನ್ಪು ಜದ ಜನ ತೋಳಿ ಐತಾರ ಇನಿ.